ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ಅವಿಸ್ ಕಿಚನ್ ಆ್ಯಂಡ್ ಲಾಗ್ಸ್ ಎಂಚಲ್ಲರು ಮಾತಿರ್ಲ ಏರ್ ಮಾತೆ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಜರ ಸಬ್ಸ್ಕ್ರೈಬ್ ಮಲ್ಪಿ ಲೈಕ್ ಮಲ್ಪಿ ಅಂಚೆನಿ ಶೇರ್ ಮಲ್ಪಿ ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ಫಸ್ಟ್ದು ಲಾಸ್ಟ್ ಮುಟ್ಟಲ ತುಲಿ ಯಾನಿನಿ ಒಂಜಿ ರೆಸಿಪಿ ಮಲ್ತಂದುಲ್ಲೆ ಅವದಾದ ಪಂಡ ಚಿಕನ್ ಗೀ ರೋಸ್ಟ್ ಅವೆಂಚ ಮಲ್ಪುನು ಪಂದೆ ಯಾನ್ ನಿಗ್ಲೊಟ್ಟುಗ್ಲ ಶೇರ್ ಮಲ್ಪೆ ಬಲೆ ಫಸ್ಟ್ ನಮ್ಮ ಚಿಕನನ್ನು ಮ್ಯಾರಿನೇಷನ್ ಮಂತದಿಕ್ಕ ತುಲೆ ಮುಲ್ಪ 1 kg ಚಿಕನ್ ದಿತ್ತೊಂದ 1 kg ಚಿಕನ್ ಇತ್ತೆ ಮ್ಯಾರಿನೇಟ್ ಮಲ್ಪುಗ ಮ್ಯಾರಿನೇಟ್ ಮಲ್ಪರ ದಾದಪುರ ಬೋಡೊಂದು ತುಕ್ಕ ತುಲೆ ಮುಲ್ಪ 1 kg ಚಿಕನ್ಗೆ ಏನು ಅರ್ಧ ಕಪ್ ದಾತು ಮೊಸರುಗಿತ್ತೊಂದೆ ತುಲೆ ಮುಲ್ಪ 1 ಟೀ ಸ್ಪೂನ್ ದಾತು ಅರಶಿನಗಿತ್ತೊಂದೆ 1 ಟೇಬಲ್ ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇಲ್ಲಿ ರುಚಿക്ക് ಬೋಡೇನಾತು ಉಪ್ಪು ಎತ್ತನಿ ಈ ಟೇಸ್ಟ್ ಗೇತ್ ಬೋಡ ಆತು ಉಪ್ಪು ಗೆತ್ತೊನ್ಲೆ ಅರ್ಧ ಲಿಂಬೆ ತುಲೆ ಏನನ್ನ ಲಾಯ್ಕ್ ಮಿಕ್ಸ್ ಮಾಡ್ತದಿಕ್ಕ ನೆಕ್ ನಿಗ್ಲು ಚಿಲ್ಲಿ ಪೌಡರ್ ಪೂರ ಆ್ಯಡ್ ಮಲ್ಪೊಲಿ ಅಂಡ ಏನು ಮಸಾಲೆಗೆ ಅಲ್ಪ ಮುಂಚಿದಿತ್ತನೈತಿ ಅಂಚದೆ ಅಂತ ಮುಲ್ಪ ಚಿಲ್ಲಿ ಪೌಡರ್ದೆಲ್ಲ ಯೂಸ್ ಮಾಡ್ತೊಂದಿದ್ದಿ ಏನು ಸಿಂಪಲ್ ಆದ ಅರಶಿನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮೊಸರು ಉಪ್ಪು ಬೊಕ್ಕ ಲಿಂಬೆ ಪುಡಿ ಮಾತ್ರ ಗಿತ್ತನೊಂದಿರಲೆ ಮುಲ್ಪ ಮಿಕ್ಸ್ ಮಾಡ್ತೀಯೆ ನನ್ನ ಒಂಜಿ ಅರ್ಧ ಗಂಟೆದಾತು ಪೋರ್ತು ನೀನು ಅಂಚೆ ನಿಬ್ದೀಕ ನೀವು ಮುಚ್ಚಿದ್ದು ಅರ್ಧ ಗಂಟೆದಾತು ಪೋರ್ತು ದೀಕ ತುಲೆ ಮುಲ್ಪ ಮಸಾಲ ಫ್ರೈ ಮಲ್ಪರೆಗೆ 2 ಟೇಬಲ್ ಸ್ಪೂನ್ ದಾತು ಕೊತ್ತಂಬರಿ 1 ಟೀ ಸ್ಪೂನ್ ದಾತು ಜೀರಿಗೆ 1 ಟೀ ಸ್ಪೂನ್ ದಾತು ಸೋಂಪು 1/4 ಟೀ ಸ್ಪೂನ್ ದಾತು ಮೆಂತೆ 1 ಟೀ ಸ್ಪೂನ್ ದಾತು ಕರಿಮೆಣಸು ಎಡ್ಡೆ ಮುಂಚಿ ಬೊಕ್ಕ ಇಡೀ ಗರಂ ಮಸಾಲೆ ಚಕ್ಕೆ ಲವಂಗ ಸ್ಟಾರ್ ಬೊಕ್ಕ ಏಲಕ್ಕಿ ಉನೇನಿತ್ತೆ ಡ್ರೈ ಆದ ರೋಸ್ಟ್ ಮಾಡ್ತದಿತ್ತೊನ್ಗ ಚಲೆ ಒಂದೇನು ಮೀಡಿಯಮ್ ಟು ಲೋ ಫ್ಲೇಮ್ ಉಂಡು ಡ್ರೈ ಅದು ಎಣ್ಣೆ ಪುರ ದಾಲ ಪಾಡು ಮುಚ್ಚಿ నేను ಫ್ರೈ ಮಾಡ್ತದಿತ್ತೊಂಗ ಲಾಯ್ಕ್ ಫ್ರೈ ಆವಡು ತಿಳಿ ಮುಲ್ಪ ಮಸಾಲ ಲಾಯ್ಕ್ ರೋಸ್ಟ್ ಆಂಡು ಒಂದೇ ನಾನು ಗ್ಯಾಸ್ ಆಫ್ ಮಾಡ್ತದ್ದು ಪ್ಲೇಟಿಗೆ ದಿತ್ತೊಂಗ ತಿಳಿ ಲಾಯ್ಕ್ ರೋಸ್ಟ್ ಆಗ್ತಂಡು ಒಂಚೂರು ಅಡಿಗೆ ಚಪ್ಪ ಆವಾಡು ಅದ ಮುಟ್ಟ ನೆಕ್ಸ್ಟ್ ದಾದ ಬೋಡೊಂದು ತೂಕ ತಿಳಿ ಮುಲ್ಪ ಯಾನು ಮಸಾಲೆ ಕಡೆವರೆಗೆ ಒಂಜಿ 25 ಮುಂಚಿನತಿ ಏನು 1 kgಗೆ 25 ಮುಂಚಿನ ಅರ್ಧ ಗಂಟೆ ದಾತು ಪೊರ್ತು ಬೆಚ್ಚ ನೀರು ಪಾರ್ದದಿ ತೊಂದೆ ನಾನು ಒಂದು ಎಕ್ಕುತ್ತನೆ ಒಂಜಿ 4 ಎಸಳು ದಾತು ಎಸಳು ಪುಳಿಗೆ ತೊಂದೆ ಒಂಜಿ 6 ಎಸಳು ಬೆಳ್ಳುಳ್ಳಿಗೆ ತೊಂದೆ ಒಂದೇ ನೀತೇನು ಚೂರು ನೀರು ಪಾರ್ದು ಗ್ರೈಂಡ್ ಮಾಡ್ತು ದೆತೊಂದ ತುಲೆ ಮುಲ್ಪ ಮಸಾಲೆನ ಲಾಯ್ಕ್ ನೈಸ್ ಮಂತ್ ಕಡೆದಿತ್ತೊಂದೆ ನಾನು ನೆಕ್ಸ್ಟ್ ಸ್ಟೆಪ್ ದಾದಂತಕ್ಕ ತುಲೆ ಮುಲ್ಪೇನು ಬಿಸಲೆಗೆ ತೊಂದೆ ಬಿಸಲೆ ಚೂರು ಬೆಚ್ಚಾಯಿ ಬೊಕ್ಕ 5 ಟೇಬಲ್ ಸ್ಪೂನ್ ದಾತು ತುಪ್ಪ ಪಾಡ್ಗ ತುಲೆ ಮುಲ್ಪ ತುಪ್ಪ ಬೆಚ್ಚವನುಂಡು ತುಲೆ ಮುಲ್ಪ ತುಪ್ಪ ಬೆಚ್ಚ ನಾನು ಅದಕ್ಕೆ ಬೇರ್ ಸೊಪ್ಪು ಅಡ್ಗ ತುಲೆ ಬೇರ್ ಸೊಪ್ಪು ಅಡ್ದು ಲೈಕ್ ಫ್ರೈ ಮಾಡ್ತದ ಬೇರ್ ಸೊಪ್ಪು ಫ್ರೈ ಅಂಡು ನಾನು ಮುಲ್ಪ ಮ್ಯಾರಿನೇಟ್ ಮಾಡ್ತಿತ್ತಿನ ಚಿಕನನ್ನು ನೆಕ್ ಪಾಡ್ಗ నేను ಲಾಯ್ಕ್ ಕೂರ ಫ್ರೈ ಮಾಡ್ಕೊಂಡು ತುಪ್ಪಡಿ ಮುಲ್ಪ ಬಾಯ್ಲರ್ ಕೋರಿಗೆ ತೊಂದನು ಮೀಡಿಯಂ ಫ್ಲೇಮ್ ಮಾಡಿದ್ದು ಇದು
ಒಂಜಿ 10 ನಿಮಿಷ ಬೇಯ್ತಂಡೆ ಒಂಜಿ ಅರ್ಧ ಅಂಶ ಬೇಯ್ಪಾಗ ಒಂದೇನಿತ್ತೆ ಬೊಕ್ಕ ಅರ್ಧ ಅಂಶ ಮಸಾಲೆಡ್ ಬೇಯ್ಪವರುಂಡು ಒಂಜಿ ಅರ್ಧ ಅಂಶ ಒಂಜಿ 10 ನಿಮಿಷದ ಅದು ಪಡ್ತು ಒಂದು ಲಾಯ್ಕ್ ಬೇಯ್ಯಾಡು ನೆಕ್ಟನ ಮುಚ್ಚಿದಿಕ್ಕ ತುಲೆ ಸ್ವಲ್ಪ 10 ನಿಮಿಷ ಅಂಡು ಬೇಯ್ಯರದಿದೆ ನಾನು ಒಂದಿತ್ತ ಪೀಸ್ ಮಾತ್ರ ಎತ್ತಿದ್ದು ಸಪ್ರೇಟ್ ಮತ್ತೆ ತೊಂಗ ಇಂಥ ಪೀಸ್ ನಿಟ್ಟು ಒಂದು ಪಾತ್ರೆಗೆ ಪರ್ದೆ ತೊಂಗ ತುಲೆ ಮುಲ್ಪ ಪೀಸ್ ಮಾತೆಗೆ ತೊಂಡೆ ಇತ್ತೆ ಕಡೆ ಗ್ರೈಂಡ್ ಮಾಡ್ತಿತ್ತ ಮಸಾಲೆ ಉಂಡತಿ ಇತ್ತೆ ಮುಂದೆ ನೀರಿಗೆ ಆ್ಯಡ್ ಮಾಡ್ಪುಗ ಮಸಾಲೆನ ಪೂರ ನಮ್ಮ ನೀರು ಪಾಡ್ನ ಬುಡ್ಚಿ ಇದಕ್ಕೆ ನನೈತೆ ಲೋ ಫ್ಲೇಮ್ ಉಂಡತಿ ಮಸಾಲೆನ ಫ್ರೈ ಮಾಡ್ಬೋದು ನಮ್ಮ ಮಸಾಲೆನ ಏತ್ ಲಾಯ್ಕಡೆ ಫ್ರೈ ಮಾಡ್ಪುವ ಆತ ನಮಕ್ ಟೇಸ್ಟ್ ಬರ್ಪುಂಡು ಗೀ ರೋಸ್ಟು ನಮಕ್ ಮಧ್ಯೆ ಮಧ್ಯೆ ಬೋಡಂಡ ತುಪ್ಪ ಆ್ಯಡ್ ಮಲ್ಪೊಲಿ ಬೋಡಂಡ ಮಾತ್ರ ಅವು ಆಪ್ಷನಲ್ಲಿ ಇಂದಿತ್ತೆ ಫುಲ್ ಪಾಡೊಮ್ಮೆ ನೆಕ್ಕ ಇಲ್ಲಿ ನಮ್ಮ ಮಸಾಲೆನ ಲಾಯ್ಕ್ ಉನ್ವೆ ನೀರು ದೊಟ್ಟಗು ಫ್ರೈ ಮಾಡ್ಪುಗ ತುಲೆ ಲೋ ಫ್ಲೇಮ್ ಉಂಡು ನಾನು ಈ ಮಸಾಲೆನ ಲಾಯ್ಕ್ ಫ್ರೈ ಮಾಡ್ಪುಗ ನಮಕ್ ಏತ್ ಫ್ರೈ ಆಪುಂಡ ಆತಿಡ್ಡೆ ನೆಕ್ ನೀರು ಪೂರ ದಾಲ ಆ್ಯಡ್ ಮಾಡ್ಕೊಂಡು ಬುಡ್ಚಿ ಬೊಕ್ಕ ಉಪ್ಪು ಚಪ್ಪೆ ಅಂದ ನಮಕ್ ಉಪ್ಪು ಆ್ಯಡ್ ಮಾಡ್ಪೋಲಿತ್ತೆ ಲಾಯ್ಕ್ ಫ್ರೈ ಆವಡ್ ನಾನು ಮುಚ್ಚಿದಿಪ್ಪೇನು ಮಧ್ಯೆ ಮಧ್ಯೆ ಕೈಲಿ ಪಾಡೊಂದು ಇಪ್ಪುಲೆ ಈಗಲೀಗ ತುಪ್ಪ ಪಾಡೊಂಡ ಚೂರು ಆ್ಯಡ್ ಮಲ್ಪೊಲಿ ನಾನು ಚೂರು ತುಪ್ಪ ಆ್ಯಡ್ ಮಂತೆ ತುಪ್ಪದ ಫ್ಲೇವರ್ ತಿಕ್ಕೊಡ್ತೀನಿ ಈ ರೋಸ್ಟ್ ಬಂಡ ಅಲ್ಪ ತುಪ್ಪದ ಫ್ಲೇವರ್ ನಮಕ್ ಬರೋಡು ಮಸ್ತ್ ತುಪ್ಪ ಪಂಡ ರೆಡ್ಡೆ ಆಪಿಚ್ಚಿ ಲಿಮಿಟೆಡ್ ಇಪ್ಪು ತುಪ್ಪ ಪಾಡ್ನಲ್ಲ ಬೊಕ್ಕದಾದ ಪಂಡ ತುಪ್ಪ ಪಾಡ್ನ ಬೇಗ ಅಡಿಪತ್ತನು కొంచెం కైలు పాడొంది పొడాకుండు ಲಾಯ್ಕ್ ಫ್ರೈ ಆವಡು ಫ್ರೈ ಆತಿಚ್ಚಿ ಮಧ್ಯ ಮಧ್ಯ ನಿಕ್ಲೆ ಎಕ್ಕ ಕೈಲಿ ಪಾಡೊಂದಿತ್ತಾರ ನಾಂಡು ತುಲೆ ಮುಲ್ಪ ಮಸಾಲೆ ರೋಸ್ಟ್ ಒಂದೊಂದು ಲಾಯ್ಕ್ ನಾನು ಒಂದಕ್ಕೆ ಚಿಕನ್ ಆ್ಯಡ್ ಮನ್ಪುಗ ಬೇಯ್ಪದಿತ್ತ ಚಿಕನನ್ನು ಆ್ಯಡ್ ಮನ್ಪುಗ ಈಗಲೂ ಉಪ್ಪು ಪೂರ ಸರಿ ಉಂಡು ಅಂದು ತೂವನಿ ನಾನು ಪಾಡ್ದಿನ ಉಪ್ಪು ಕರೆಕ್ಟ್ ಉಂಡು ಜಪಾಡುಜಿ ನಾನು ನಾನೈತೆ ಒಂದಿತ್ತೆ ಅರೆಪ್ಪುಡು ಒಂದಿತ್ತೆ ಈ ರೋಸ್ಟ್ ಆದಿನತಿ ಒಂದಿಕ್ಕೆ ಚಿಕನ್ ಪಾಡ್ದ నేను ಲಾಯ್ಕ್ ಮಿಕ್ಸ್ ಮಲ್ಪುಗ ಮತ್ತೆ ನನ್ನ 50% ಬೇಯರುಂಡತಿ ಈ ಮಸಾಲೆ ದೊಟ್ಟಿಗೆ ಲಾಯ್ಕ್ ಬೇಯ್ಯಾಡು ನಾನು ಒಂತೆ ಡ್ರೈ ಆವಡು ಮಸಾಲೆ ಡ್ರೈ ಆಗಿ ಬೊಕ್ಕ ತೂಕ ನಂಚಿನ ದೀಕ ಮುಚ್ಚಾಳ ಮುಚ್ಚಿ ದೀಕ ಚೂರು ಮಸಾಲೆ ರೋಸ್ಟ್ ಆವಡು ತುಲೆ ಮುಲ್ಪ ನಮ್ಮನ ಗೀ ರೋಸ್ಟು ರೆಡಿ ಅಂಡು ತುಲೆ ಮುಲ್ಪ ತುಪ್ಪ ಮಿತ್ತು ಬೈದನ್ನ ಗೊತ್ತಾವು ಉಂಡಿಡ್ಲ ನಮಕ್ ಡ್ರೈ ಆದ ಮಲ್ಪೋಲಿ ಅಂಡ ಡ್ರೈ ಮಲ್ಪು ಜಂಕ್ಲಿಗೆ ಇದು ಬೋರ್ಡು ತುಲೆ ನನ್ನ ಗ್ಯಾಸ್ ಆಫ್ ಮಂತೀಕ ಇಂದಕ್ಕೆ ನಾನು ಒಂಚೂರು ಒಗ್ಗರಣೆ ಪಾಡ್ಕ ತುಲೆ ಗ್ಯಾಸ್ ಆಫ್ ಮಾಡಿ ಬಾಯ ಮುಚ್ಚಿದೀಯೆ ಇಂದಕ್ಕೆ ನಾನು ಒಗ್ಗರಣೆ ಪಾಡ್ಕ ದಾದಾಪುರ ಬೋರ್ಡ್ ಅಂತುಕ ತುಲೆ ಯಾನ್ ಮುಲ್ಪ ಒಗ್ಗರಣೆಗೆ ಲೋ ಫ್ಲೇಮ್ ದೀವಂಗ ಲೋ ಫ್ಲೇಮ್ ದಿದ್ದು ನೆಕ್ ತುಪ್ಪ ಪಾಡ್ಗ ಏತ್ ಬೋಡ ಆತು ತುಪ್ಪ ಪಾಡ್ಗ ತುಲೆ ಸ್ವಲ್ಪ ತುಪ್ಪ ಕಾಯಿಂಡು ನಾನು ಬೇರ್ ಸೊಪ್ಪು ಪಾಡ್ಗ ಕರೆಂಟ್ ಪೋಂಡು ಮಧ್ಯಾಡು ತುಲೆ ಇನ್ನಕ್ಕೆ ನಾನು ಬೇರ್ ಸೊಪ್ಪು ಪಾಡ್ಗ ಬೇರ್ ಸೊಪ್ಪು ಲಾಯ್ಕ್ ಫ್ರೈ ಆವಡು
ಬೇಳೆ ಸೊಪ್ಪು ಲಾಯ್ಕ್ ಫ್ರೈ ಆ್ಯಂಡ್ ನನ್ನ ಗ್ಯಾಸ್ ಆಫ್ ಮಾಡ್ತದೆ ಈ ಬೇಳೆ ಸೊಪ್ಪುನು ಮುಲ್ಪ ರೆಡಿ ಮಾಡ್ತೀತಿನ ಚಿಕನ್ ಗೀ ರೋಸ್ಟ್ ಉಂಡತೆ ಐಕ್ ಅದನ್ನು ಪಾಡ್ದು ಮುಚ್ಚಿದೀಕ ನಾನು ನಿಗ್ಲು ಗೀ ರೋಸ್ಟ್ ಎಂಚ ಮಲ್ಪುನೊಂದು ತುಯ್ಯರತ್ತ ನಿಗ್ಲ ಟ್ರೈ ಮಲ್ತದ್ದು ಎಂಚ ಆತನ ಪಂದು ಇಂಕ ಕಮೆಂಟ್ ಇಡ್ದು ತೆರಿಪಾಲೆ ನಿಗ್ಲು ನೆಡ್ದು ಡ್ರೈ ಬೋರ್ಡ್ ಅಂಡ್ ಡ್ರೈ ಇಲ್ಲ ಮಲ್ಪೋಲೆ ಆಂಡ ಎಂಕ್ಲೆ ಚೂರು ಈತ ಒಂದು ಬೋರ್ಡು ಗಸಿ ಬೋರ್ಡು ಅಂಚದ ಎಂಕ್ಲೆ ಈತೆಗೆ ಸ್ಟಾಪ್ ಮಾಡ್ತೊಂದುಲ್ಲೆ ತುಲೆ ಈಗಲು ಎಂಚಾತನ ಬಂದು ಟ್ರೈ ಮಾಡ್ತದೆ ಎಂಚಾತನ ಬಂದು ಕಮೆಂಟ್ ಇಡ್ದು ತಿರಿಪಾಲೆ ಯಾನು ಈ ವಿಡಿಯೋ ನಿಡಿಗೇನು ಮಾಡ್ತೊಂದುಲ್ಲೆ ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಯಾರ ಸಬ್ಸ್ಕ್ರೈಬ್ ಮಲ್ಪಿ ಲೈಕ್ ಮಲ್ಪಿ ಅಂಚೇನೆ ಶೇರ್ ಮಲ್ಪಿ ಥ್ಯಾಂಕ್ ಯು ಸೋ ಮಚ್.